ಮಾತೆರೆಗ್ಲ ಪೂರ ಎಂಚಲ್ಲರು ಹುಷಾರುಲ್ಲರತ್ತೆ ಯಾನ್ಲ ಹುಷಾರಿಲ್ಲ ಇನ್ನಿದಾದ ಪಂಡ ಎಂಗಳೊಂಜಿ ಮದ್ಮೆಗೆ ಬೈದ ನಮ್ಮ ಊರುಡೆ ಮದ್ಮೆ ಸಂಚ ಮೂಲು ದೇವಸ್ಥಾನದ ಬರೀಟೆ ಹಾಲ್ ಅಂಚ ಎಂಕಲಿತ್ತ ದೇವಸ್ಥಾನಕ್ಕೆ ಬರ್ತೀನಿ. ಸುಬ್ರಹ್ಮಣ್ಯ ದೇವಸ್ಥಾನ ಷಷ್ಠಿಪುರ ಬಾರಿ ಗೌಜಪ್ಪನಲ್ಲಿ ಮೂಲ ಹಾಲ್ ಮೂಲಲ್ಲಿ ದೇವಸ್ಥಾನ ಅಂಚೆ ಇಡೆಗ್ ಬರ್ತೀನಿ ಅಂಕಲು ಅಲ್ಲಿ ಒಂದೇನಕ್ಕ ಅಲ್ಲಿ ತಟಾರ್ಪಿನ ಏನ ಈಗ ಕಾರು ಪೂರ ಸಾಕಾಪುಂಗೆ ಐಕ್ ಕಾರು ಪೂರ ಬೆಚ್ಚ ಬೆಚ್ಚ ಆಪುಣ ಅಂಚ ಅಂಚೆಂಕುಲ್ತ ದೇವಸ್ಥಾನಕ್ಕೆ ಬತ್ತ ಬಾಕಿಲ್ ಬಾರ್ದೇರು ಮಾತ್ರ ದೇವಸ್ಥಾನಕ್ಕೆ ನನ್ನ ಕೈ ಮುಗಿದು ಪಾಪ ಇಲ್ಲಾಗ ವ್ಲಾಗ್ ಮಲ್ಪು ಒಂಚೂರು ಲೇಟ್ ಆಣು ಮಾತ್ರ ಈಗಲೇ ಪಾಡ್ಬೆ ಮದ್ಮೆದ ವೀಡಿಯೋಸ್ ಚೂರು ಬಾಲೆ ಜೆತ್ತಿತ್ತು ನಂಚೆ ವೀಡಿಯೋ ಮಲ್ಪರೆಗೆ ಆಯ್ಜೆಂಕ್ ಬೊಕ್ಕ ದಾದ ಪಂಡ ಒಂದು ದೇವಸ್ಥಾನ ಮಸ್ತು ಉಂದಾಂಡೆ ಏನ ಟೈಮ್ ಆಂಡು ಮಸ್ತ್ ಏನ ಬಂದ್ಬಿನಕ ಓಲ್ಡ್ ದೇವಸ್ಥಾನ ಅಂಚ ಮಸ್ತ್ ಕಾಣಿಕದ ದೇವಸ್ಥಾನ ಲೈಡ್ ನಮ್ಮ ಒಂದುಲ್ಲುಂಡೆ ನೀವು ಜುಮಾದಿನ ದೈವದಲ ಒಂಜಿ ಒಂದುಂಡು ದೇವೇರ್ನ ಬರೀಟ್ ಅಂಚ ಮಸ್ತ್ ಕಾಣಿಕದ ದೇವಸ್ಥಾನ. ನೆಟ್ ಡಿಸೆಂಬರ್ ಡೇ ಮೂಲು ಉಂದಾಪುಂಡು ನಾನು ಎಲ್ಲೆಂಜಿ ಬ್ರಹ್ಮಕಲಶ ಉಂಡು ಅಂಚ ನಿಗುಲು ಮಾತಗುಲ್ಲ ಬೆಲೆ ಬ್ರಹ್ಮಕಲಶದು ಮಸ್ತ್ ಕಾಣಿಕೊಂಡು ದೇವೇರಿಗೆ ಮೂಲ್ತ ಷಷ್ಠಿಪುರ ಬಾರಿ ಗೌಜಿ ಆಪಿನಿ ಮೂಲು ಇದೆಲ್ಲ ತೋಪಾಯಿತು ಇಲ್ಲೇ ದೇವಸ್ಥಾನ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ ಒಂದು ಪಾದೆಬೆಟ್ಟು ಒಂದು ದೇವಸ್ಥಾನದುಲ್ಲ ಯಾನ್ ಪನ್ಲೆಕ್ಕ ಯಾನ್ ದೇವೇರನ್ ತೋಪಾವುಜಿ ಯಾನ್ ನಟೇನೆ ದೇವೇರನ್ ತೋಪಾರೆ ಬಾಕಿಲ್ಲ ಪಾಡ್ದುಂಡು ಅಂಚದ ಯಾನ ಒಂದು ಮಲ್ಪುಜಿ ಜಾಸ್ತಿ ತೋಪಾವುಜಿ ನಟೆ ಅಂಚಿಂಚಿ ಮಾತ್ರ ಮಲ್ಲುಂಡು ದೇವಸ್ಥಾನ ಎಂಕಲ್ನ ಊರ್ದ ದೇವಸ್ಥಾನ ಅಲ್ಲಿ ತೇರು ಚಳಿ ಒಂದು ಸುತ್ತು ಫುಲ್ಲು ನೆಟ್ಟ ಬಂಡ ಒಂಚೂರು ತಂಪು ಫುಲ್ಲು ಒಂದು ಪೂರ ಉಂಡು ನೆಟ ಗಿಡ ಮರ ಪೂರ ಜಾಸ್ತಿ ಉಂಡು ದೇವಸ್ಥಾನದ ಉಲಯ ಅಂತ ತೋಪಾವುಜಿ ಬ್ರಹ್ಮಕಲಶದೊಂದು 21ಗೂ ಸ್ಟಾರ್ಟ್ ಆಪುಂಡು ಮಾತಾಗುಲ್ಲ ಬಲೆ ಅಲ್ಲೇ ಒಂದು ಅಲ್ಪ ನಾಗನ ಒಂದುಂಡು ಅಲ್ಲೇ ಅಲ್ಲೇ ಮೂರು ಒಂದು ನಾಗನ ಅಲ್ಲಿ ನಮಗೆ ಮಾರಾರ್ಪಿನಿ ಆಗ ಪತ್ತು ಸಾಕಾತುಂಡು ಮಾತಾಗುಲ್ಲ ಅಂದ್ರೆ ಒಂಚೂರು ವಾಕಿಂಗ್ ಮಲ್ಪನೆ ಅಡಿಗೆ ವಾರ್ಮಪ್ ಒಣಸು ದಾಲ ಮಲ್ದಿಜೆ ನಾನಿಲ್ಲ ಪೋದಾಲ ಕೊರೋಡು ಫುಲ್ ಬೆಗತ್ತದು ಶೆಕೆತೆ ಮಧ್ಯಾಹ್ನನಾಗ ಬೆಗತ್ತದು ಪೂರ ಅಂತಾರ ಆತಣ್ಣ ಮೋನೆ ಮಾತ ಅವೇನು ಬಲ್ಲೆ ಮುಂಚೆ ಬಲ್ಲೆ ಏನ ಪಪ್ಪ ಮೂಲು ಬೇಲೆ ಮಂತ್ಪೇರ ಪಟಾವು ಬೊಟ್ಟು ಪಂಪೇರತ್ತೆ ಅಂಚ ಅವಲೊಂಜಿ ತಿಕ್ಕರೆ ಪುಣ್ಯ ಮಂತುಪ್ಪಡತ್ತೆ ದೇವಸ್ಥಾನದ ಕೆಲ್ಸಾಗ ಮಾತ ಬಲ್ಲಿ ಅಲೆ ಉಲ್ ಪೋಪಿನಿ ಅಮ್ಮನಗುಲು ಚಿತ್ತ ಅಂಕುಲ್ ಕೈ ಮುಗಿಯವ್ರೆ ಬರ್ತಾವ ನಮ್ಮ ಊರಂಡಲ್ಲ ಮಸ್ತ್ ಟೈಮ್ ಅಂಡ್ ಮಾತ್ರ ಬರಂದ ದೇವರು ಲಾಯುಲ್ಲೇರಲ್ಲಿ ಹೇರೊಂದು ಸ್ಟ್ರೈಟಿಂಗ್ ಮಲ್ದಿನಲ್ಲಿ ಪೂರ ಬೋಂಡು ಅಡಿಗೆ ಒಕ್ಕಡೆಗೆ ಫುಲ್ಲು ನಟೆ ಗ್ರೀನರಿ ತಾರದ ತೋಟ ಬಾರದ ತೋಟ ಅಡಿಕೆದ ತೋಟ ಪೂರ ಉಂಡು ನೆಟ್ಟಲ್ಲಿ ಮಸ್ತ್ ಲಾಯ್ಕ ದೇವಸ್ಥಾನ ಮಲ್ಲ ಉಂಡು ದೇವಸ್ಥಾನ ಶೋ ಕಪ್ಪನವಲೆ ಏನು ಆಂಟಿಲ್ಲ ಮಾಮಿಲ್ಲ ನಡತಂಬೋಂದುಲ್ಲೇರೆ ದೂರು ಅಲ್ಲೇ ಅಶ್ವತ್ಥದ ಮರ ಎಲ್ಲ ಉಂಡು ಮೂಲ ಕಾಂಡೆಲ್ಲ ಕೂದು ಸುತ್ತು ಬರೋಡು ಎಡ್ಡಪ್ಪನೆ ಅನ್ನದಾಗ ಮದ್ಮೆ ಅವರು ದುಂಬ ಬರೋಂದಿತ್ತೆ ಮಾತ್ರ ಈತ ಪೂರ ಬಂತದು ನಿನ್ನ
ದೇವಸ್ಥಾನಕ್ಕೆ ಪೂರ ಬರೋಂದಿತ್ತೆ. ಮಧ್ಯಾಹ್ನ ಬಂದುಪ್ಪುಂಡು ದೇವಸ್ಥಾನ ಕೈ ಮುಗಿದು ಪೋಕಂದತ್ತಿ ಮೂಲೆ ಮದ್ಮೇತೆ ಅಂಚ ಹಾಲ್ಡ್ ಇಂಚಪ್ಪ ಆಯ್ನಿ ಹಾಲ್ ಮಸ್ತ್ ಟೈಮ್ ಆಯ್ಜಿ ಎನ್ನ ಮದ್ಮೆದ ಟೈಮ್ಡ್ ಒಂಚೂರು ಬೇಲೆ ಇತ್ತಂಡು ಅಂಚಾದ ಎಂಕುಲು ಬೇತ ಕಡೆ ಇಟ್ಟು ಮಲ್ತೀನಿ ಜನ ಮೂಲೆ ಹಾಲ್ಡ್ ಆಪಿನ ಇಟ್ಟಿತ್ತಂಡು ಮದ್ಮೆ ಚೂರು ಬೇಲೆ ಆವರೆಗೆ ಇತ್ತಂಡು ಅದಕ್ಕೋಸ್ಕರ ಮೂಲ ಮಲ್ತಜಿ ಅಲ್ಲೇ ನಾಗನಮ್ಮ ಅಂಚ ನನಗೆ ಇಲ್ಲಗ ಗೋಪ ಚೂರು ಮಂಡಿ ಬೇನೆದಲೆ ಕಾವನುಂಡು ಜೋರಂಡ ಬುಕ್ಕ ಪುಜಿ ತಡೆ ತೊಂದರೆಗೆ ಅದಕ್ಕೋಸ್ಕರ ನನ್ನ ಇಲ್ಲಗ ಗೋಪ ರಿಕ್ಷಾ ಪಂತಲಿದ್ದೆ ಬರ್ಪುಂಡು ರಿಕ್ಷಾ ಅವೇ ಒಂದೇನ ಚಿಕ್ಕಮ್ಮ ಒಂದು ಚಿಕ್ಕಪ್ಪ ಹಾಂ ಚಿಕ್ಕಿ ಹಿಂಗಲ್ಲ ಚಿಕ್ಕಿ ಒಂದು ಅಮ್ಮನ ತೂತಾರದೆ ಅಮ್ಮ ಬಕ್ ಆಯನ್ ತೂತಾರತೆ ಆಯ ಮಾತ ವಿಡಿಯೋ ಒಪ್ಪಿ ಬೊಕ್ಕೊಂಡತೆ ಅಕ್ಕನ ತೋಪಾಯ ಓಕೆನಾ ಮಾಮಿನ ತೋಪಾವ ಆ ಮಾಮನ ಬಿಡಿದಿ ಒಂದು ಮಾಮನ ಬಿಡಿದಿ ಅನ್ನ ಅಲ್ಲೇ ಬಕ್ಕಂಜಿ ಮಗಲ್ ಬೈಜೋಲ್ ಮಾಮನ ಮಗಲ್ ಎಕ್ಸಾಮ್ ಅಲ್ಲಿಗೆ ಎಕ್ಸಾಮ್ ಅಲ್ಲಿಗೆ ಅಂತ ಬಕ ದಲ ಪಂಪಾರ ಪಂಡ್ರಂಡ ಬ್ರಹ್ಮ ಕಲಶಕ್ಕೆ ಬಲಿ ಬಂದೆ ಆಲ್ಗಾಲಿ ಒಣಸದ ಇಟ್ಟೆ ಡಕ್ಕೆ ಬಲ್ಲಿ ತಿನ್ನಿಗಲ್ಲಿ ವಿಡಿಯೋ ಪಾಡ್ಬೇಕು ಒಂದ್ಸರಿ ಕಲ್ಲ ಮಸ್ತು ಏನನ್ಪಿನಿ ಪುರೋ ಐತಿಹಾಸಿಕ ಯಾನ್ ಪೋಪಿನ ಇಜ್ಜಿಗೆ ಐತಿಹಾಸಿಕ ಅವು ಎನಿಗಲಿಗೆ ಏನೈತೊಂದು ವಿಡಿಯೋ ಮಲ್ತ ಪಾಡ್ರೆ ಡ್ರೆಸ್ ಅತಿ ಪೋದು ಚರ್ಮುರಿ ತಿನ್ಲ ಬೊಕ್ಕ ಗೋಲಿ ಬಜ್ಜೆ ಬೆಚ್ಚ ತಿಂದು ಬೊಕ್ಕ ಒಂದು ಪಟ್ಟು ಜೇರ ಪರ್ದು ಪಟ್ಟು ರೆಡಿ ಸೇಬೇಕು ಅಯ್ಯಪ್ಪ ಹಿಂಗೆ ಮಂಡ್ಯದ ನಂಗೆ ಇಲ್ಲ ಪರೀಕ್ಷಾ ಬತ್ತಂಡು ಅವೇ ನನ್ನ ನೆಕ್ಸ್ಟ್ ಬ್ಲಾಗ್ ಏನಂದು ತೂಪೆದ ಹೆಂಗೆ ಕೆಲವರ ಏನೋ ಮಲ್ಪಡಿ ನಂದು ಗೊತ್ತಾಪುಜಿ ಅಚ್ಚ ನೆಕ್ಸ್ಟ್ ಬ್ಲಾಗ್ ತೂಕ ದಾದ ಅಂದ ಓಕೆ ಬಾಯ್.